ಸೊಲ್ಮೆಲು. ಅಖಿಲ ಅಮೆರಿಕ ತುಳುವೆರೆ ಅಂಗಣದ ರಾಣಿ ಅಬ್ಬಕ್ಕ ಗೇನದ ಚಾವಡಿದ ಉದಿಪನ ಪೊರ್ತುಂದು. ನಮ್ಮ ದೇಶದ ಚರಿತ್ರೆಡ್ ಪರಕೀಯರಾಯಿನ ಪೋರ್ಚುಗೀಸೆರಡ ದಿಂಜ ಪೊರುಂಬುದು ಪುಗರ್ತೆ ಪಡೆಯಿನ ಸುರುತ ತಂಕದ ಪುಂಜವು ನಮ್ಮ ತುಳುನಾಡದ ಉಳ್ಳಾಲದ ಚೌಟ ವಂಶದ ವೀರರಾಣಿ ಅಬ್ಬಕ್ಕ ದೇವಿಂದ್ ಪನ್ಪಿನವು ನಂಕ್ ಮಾತ ಮಲ್ಲ ಅಭಿಮಾನದ ಪೆರ್ಮೆದ ಸಂಗತಿ. 2023ತ್ತ ಬಿಸು ಪರ್ಬದಾನಿ ಉದಿಪನ ಆಂಡ್. ಗೇನ ನನಲಾತ್ ದಿಂಜಡ್, ನನಲಾತ್ ಪರಡಡ್. ಗುಮ್ಮ ದಿಟ್ಟಿನ್ ಬುಡುದು ಬೊಳ್ಪುನು ತೂಪಿ ಕಣ್ಣು ಬುಲಾವೊಡು, ಪುತ್ತೊಳಿದ ಮೇರಿ ಮೆಂಚಿ ಲೋಕೊಡು ಅರ್ತಿಡೊರ್ಮೆಲ ಮೆಂಚೊಡು ಪನ್ಪಿನ ಮಾಮಲ್ಲ ದಿಟ್ಟಿಡ್ ಇನಿತ ದಿನ ಸಂಭ್ರಮೊಡು ದಿಂಜಿದ್ಂಡ್. ಬಿಸುತ್ತ ಲೇಸ್ದ ಯಜಮಾನ್ಕಿಡುಪ್ಪುನ ಭಾಸ್ಕರಣ್ಣ, ಮಾನಾದಿಗೆದ ಮಣಿಟುಪ್ಪುನ ಮಲ್ಲ ಕಾರ್ಬಾರ ಮಲ್ತಿನ, ಮಲ್ಲ ಬೇಲೆ ಬೆಂತಿನ ಅಮೆರಿಕೊಡೇ ಉಪ್ಪುನ ಶೇಖರ್ ನಾಯ್ಕೆರ್, ರಾಜೇಂದ್ರ ಕೆದಿಲಾಯೆರ್, ರಘುರಾಮ್ ಶೆಟ್ರೆಗ್, ಅಖಿಲ ಅಮೆರಿಕ ತುಳು ಅಂಗಣದ ಮಾತೆರೆಗ್, ಒಟ್ಟುಗೆ ಕೈ ಸೇರೊಂದಿನಕ್ಲೆಗ್ಲಾ ಇನಿತ ದಿನತ ಎಡ್ಡೆಪ್ಪುದ ಮದಿಪುದೊಟ್ಟಿಗೆ ರಡ್ಡ್ ಕೈ ಪತ್ತ್ ಬಿರೆಲ್ ಸೇರಾದ್ ಸೊಲ್ಮೆಲು. ನಮ್ಮ ತುಳುವ ಬಿಸು ಪರ್ಬೊನು ಆಚರಿಪುನ ಈ ಪೊರ್ತುಡು ಗುಡ್ಡೆ ಪಾಡಿಲೆಡ್ ದೈ ಮರಕ್ಲೆಡ್ ನಿಲಿಕೆ ಪೂ ಪರ್ಂದ್ ಅರಲೊಂದು ನೇಲೊಂದು ಉಲ್ಲ. ಸುತ್ತ ಮಾತ ಉಲ್ಲೆಸದ ಗಾಳಿ. ಕೆಲವು ದೈವ ದೇವಸ್ಥಾನಲೆಡ್ ಆಯನೊಲು ಸುರುವಾತ. ಬೊಕ್ಕ ಕೆಲವು ತಯಾರುಡುಲ್ಲ. ಅಂತೂ ಅಂಕ ಆಯನೊಲು ಮದಿಮೆ ಮಸಿರ್ಲೆನ ಕಾಲಂದು. ಇಂಚಿತ್ತಿ ಪೊರ್ತುಡು ತುಳುವ ನಾಡ್ಡ್ದ್ ಬಾರಿ ದೂರ ಪೋದುಲಾ ತುಳುವತನೊನು ಒರ್ತೊಂದಿನ ಎಡ್ಡೆ ಮನಸ್ಸುಲು ಒಂಜಾದ್ ಅಮೆರಿಕ ಕೆನಡಾದಂಚಿನ ಊರುಡು ತುಳುತ ಬೆನ್ನಿ ಬೆನೊಂದುಲ್ಲಾಂದ್ ಪನ್ಪಿನವು ಮಾಮಲ್ಲ ವಿಷಯ. ಗೇನೊದ ಚಾವಡಿನ್ ತುಳುವೆರೆಗ್ ಒದಗಾವುನ ಮಲ್ಲ ಬೇಲೆಗ್ ಕೈ ಪಾಡ್ದಿನೆಕ್ ಮಾತೆರ್ಲಾ ಕೈ ದೆರ್ತ್ದ್ ಸೋಲೊಯ್ತ್ದ್ ಸೊಲ್ಮೆ ಸಂದಾವೊಡು. ಗೇನೊದ ಚಾವಡಿದ ಉದಿಪನದ ಗೌರವೊನು ಎಂಕ್ ಕೊರ್ತರ್. ಅವು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ತುಳುತ್ತ ಬೇಲೆಗ್ ಸಂದಿನ ಗೌರವಂದ್ ತರೆ ತಗ್ಗಾದ್ ಯಾನ್ ವಂದನೆ ಮಲ್ತೊನುವೆ ಅತ್ತಂದೆ ಹಿರಿಯೆರೆನ ಆಶೀರ್ವಾದ ನಿಕುಲು ಮಾತೆರ್ನಲ ಅರ್ತಿ ಪಿರ್ತಿಗ್ ಸಂದಿನವು ಉಂದುಲಾ ಪಂಡೊನುವೆ. ರಾಣಿ ಅಬ್ಬಕ್ಕ ಚೌಟೆರೆನ ಸೀಮೆದ ರಾಜ ಗುತ್ತುಲೆಡ್ ಒಂಜಾಯಿನ ತೋಕುರು ಗುತ್ತುದಾಲ್ ಯಾನ್ ಪನ್ಪಿನವು ಮಾತ್ರ ಮೂಲು ಕಾಕತಾಳೀಯ. ಗೇನದ ಚಾವಡಿಂದ್ ಲೈಬ್ರರಿಗೊಂಜಿ ಪುದರ್ ಕೊರ್ತರ್ ತೂಲೆ ಅವೆಟೆ ತೆರಿಯು ತೆರಿನಕ್ಲೆನ ಪೊಲಬು. ನಮ್ಮ ತುಳುವ ಮಣ್ಣದ ಮೂರಿನ್ ಅಂತಾರಾಷ್ಟ್ರೀಯ ಮಟ್ಟೊಗು ಏರಾದ್ ಪರ್ಷಿಯಾದ ಅರಸುಲ ಪುಗರ್ನಂಚಿನ ನಮ್ಮ ರಾಣಿ ಅಬ್ಬಕ್ಕ ಚೌಟೆರೆನ ಪುದರ್ನ್ ಈ ಗೇನದ ಚಾವಡಿಗ್ ಕೊರ್ನವು ತಾರ್ಕಣೆದವು. ಗೇನದ ಚಾವಡಿಡ್ ಪೊಸ ಪರ ವಿಷಯಲು ಆನ್ಲೈನ್ಡ್ ಓದೆರೆ ತಿಕ್ಕೊಡು, ಜನಮಾನಿಗ್ ತೆರಿಯಂದಿನ ತೆರಿಯೊಡು. ಪದಿನಾಜಿನ ಶತಮಾನೊಡು ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಅಬ್ಬಕ್ಕ ದೇವಿ ಚೌಟೆರ್ನ ಕಾರ್ಬಾರ್ ಮಾತೆರೆಗ್ಲ ತೆರಿನವು. ಪೋರ್ಚುಗೀಸೆರೆಗ್ ಎದುರುಂತಿನ ತುಳುವ ಮಣ್ಣನ್ ಕಾಪೆರೆ ಉಂತಿನಂಚಿನ ತಂಕದ ಪೊಣ್ಣು ಆ ರಾಣಿ. ಚೌಟರಸನ ಅರಸು ಪಟ್ಟದ ವ್ಯಾಪ್ತಿಡ್ ಮಣೇಲ್, ಪೇಜಾವರ, ಮುಂಡ್ಕೂರು, ಕಡಂದಲೆ, Mijar, Ullal, Ammembal, Talapady, Barepuni, Puttige ಬೊಕ್ಕ ಬೆದ್ರ ಪನ್ಪಿನ ಮಾಗಣೆಲು ಇತ್ತ ಪಂಡ್ದ್ ಅರಮನೆತ ದಾಖಲೆಲು ಪನ್ಪ. ಪುದರ್ ಕನದಿನ ಅಬ್ಬಕ್ಕ ರಾಣಿನಕುಲು 16ನೇ ಶತಮಾನದಕುಲು. ಉಂದೆಟ್ ಹಿರಿಯ ಅಬ್ಬಕ್ಕ ರಾಣಿನ ಕಡಲಾಯರದ ಬೇರ ಪರ್ಷಿಯಾ, ಅರೇಬಿಯಾ, ಕೆಂಪು ಸಮುದ್ರದ ಸುತ್ತಮುತ್ತಗುಲ ಪೋದಿತ್ತನಿಗೆ. ಉಂದೆಟ್ ಕರ್ಂಬು, ಅರಿ, ಬಣ್ಣದ ಕುಂಟುಲು, ತಾರಾಯಿ ಮಾತ ಇತ್ತಂದು ನಮ್ಮ ಗೋವಾದ ವೈಸ್ರಾಯ್ನ ದಾಖಲೆಲು ಪನ್ಪ. ರಡ್ಡನತ ಹಬ್ಬಕ್ಕೆ ಪೋರ್ಚುಗೀಸರಿನ ಕೆಳದಿ ವೆಂಕಟಪ್ಪ ನಾಯಕನ ಬೆಂಬಲೋಡು ಸೋಲ್ಪಾದು ತನ್ನ ಪುದರ್ ತನ್ನ ತಂಕ ಕಡಲಾಯರದ ದೇಶಲೆಗ್ ಎತ್ತಾಯಿನಂಚಿನ ರಾಣಿ. ಇಟಲಿದ ಪ್ರವಾಸಿ ಪಿಯತ್ರೋ ದಲಾವೆಲೆ ಪರ್ಷಿಯಾದ ಅರಸು ಪಂಡಿನೆಕ್ಕು ಕುತೂಹಲೋಡು ಈ ರಾಣಿನ ಬತ್ತು ತೂಯಿನೆ. ದೇಶ ಪರದೇಶ ಒಂಟಿಯಾದ ಸುತ್ತನಾಗ ಕಾಯಿಲೆ ಕಸಾಲೆ ಬತ್ತಂಡ ತುವೊನ್ನಕಂದ್ರು ನಿಕ್ ಏರುಲ್ಲೇರು ಪನ್ಪಿನ ರಾಣಿನ ಪ್ರಶ್ನೆಗೆ ಒಂದು ರಾಣಿನ ಕಾರುಣ್ಯದ ಪಾತಿರಂದು ರಾಣಿನ ಎಡ್ಡಾದಿಗದ ಬಗ್ಗೆ ಪಿಯತ್ರದಲ್ಲವೆಲ್ಲ ಬರೆತಿನ ಉಂಡು. ನಾಡು ನಕ್ಲೆಗ್ ಓದು ನಕ್ಲೆಗ್ ಮಾಹಿತಿ ಮೂಲವಾದ ಗೇನದ ಚಾವಡಿ ಅವೆಟ್ಲ ರಾಣಿ ಅಬ್ಬಕ್ಕನ ಪುದರದ ಗೇನದ ಚಾವಡಿ ಆನ್ಲೈನ್ ಲೈಬ್ರರಿ ಮಾತೆರೆಗ್ಲ ಉಪಯೋಗ ಆವಡಿಂದ ಹಾರೈಕೆ ಮಲ್ಪುವೆ. ಇತ್ತೆ ಬಿಸು ಪರ್ಬದಂಚಿ ತೂಕ ಕಾಣಲಕ್ಕದು ಬಿಸು ಕಣಿನು ತೂದು ಕೆಲವು ದಕ್ಲಿನ ಪ್ರಶ್ನೆ ಬಿಸು ಕಣಿ ಬಣ್ಣದಾದೆ ಎಂದು. ಕೆಲವು ಕಡೆಟ್ಟು ಒಂದೈತೆ ಆಚರಣೆ ಇಚ್ಚಿ ದೈವದ ಉಜ್ಜಾಲು ದೇವರ ಕೋಣದ ಎದುರುಡು ನಮ್ಮ ಬುಲೆಪಾಯಿನ ನಂಗೆ ಪ್ರಕೃತಿಡ ತಿಕ್ಕಿನ ಪರ್ಂದು ಕಾಯಿ ಕಜಪುಲೆನ ದೀದು ಅವೇನು ಸಮೃದ್ಧಿದ ಸಂಕೇತವಾದ ತೊಜೆಪಾವನವು ಬಿಸು ಕಣಿ. ಇಲ್ಲದ ಯಜಮಾನಿಯ ಬೆಕ್ಕು ಬೊಲ್ಪು ದೀಬೊಕ್ಕ ಮಾತೆರ್ಲ ಕೈ ಮುಖ್ಯೋನು. ಮಧ್ಯಾಹ್ನಡು ಪದೆಂಗಿ ಸಲ ಇಲತ್ತು ಬೀಜದ ಪಾಯಸ ಪಾಡ್ದು ಗಡ್ದದ ಒಣಸು ಬಿಸು ಕೃಷಿತ್ತ ಸುರುತ್ತ ದಿನಲ ಅಂದು ಅಂಚಾದ ಕಾಂಡಿನೇ ಏರು ಪತ್ತೊಂದು ಪೋದು ಕಂಡದ ಮೂಲೆಡು ರಡ್ಡು ಸುತ್ತು ದಪ್ಪುವೇರು ಒಂದಕ್ಕೆ ನಾಲೇರು ಮಾದಾವನು ಪನ್ವೇರು ಅಂಚನೆ ಕೈಬಿತ್ತು ಪಾಡುನಲ ಉಂಡು. ಗೇಣು ಬದಲು ಮಲ್ಪುನ ಬುಲೆ ಕಾಣಿಕೆ ಕೊರ್ಪಿನ ಒಂದು ಮಾತ್ರ ಮಾತೆಕ್ಲ ದಿನ ಬಿಸುತ್ತಾನೆ. ಆ ದಿನತ್ತಾನೆ ಕರಿಪೋತಿ ಹಿರಿಯರಿಗೆ ಬಲಸದು ಬೊಕ್ಕ ಇಲ್ಲದಕ್ಲು ಉನ್ಪಿನವು. ಇಂದು ತುಳುವ ಕಟ್ಟಡಂದಾಂಡ ಬೇತೆ ಕಡೆ ಟೆಂಚ ಉಂಡು. ಕೇರಳೋಡು ಕೃಷ್ಣನ ದುಂಬುದಿಯೊಂದು ಬಿಸು ಕಣಿತ ಆರಾಧನೆ ನಮ್ಮೆತ್ತಂಚನೆ ನಡಪುಡು. ತಮಿಳ್ನಾಡುದಕ್ಲು ಈ ದಿನನು ಚಿತ್ತಿರೈ ವರ್ಷ ಪರಪ್ಪು ಒಂದು ಆಚರಿಪುವೆರು. ಚಿತ್ತಿರೈ ಪನ್ಪಿನವು ನಮ್ಮ ಪಗ್ಗು ತಿಂಗುಲ್ದ ತಮಿಳದ ಪುದರ್. ಪಂಜಾಬ್ದಕ್ಲು ಬಿಸು ಸಂಕ್ರಾಂತಿದಾನಿ ಬೈಸಾಖಿಂದ ಬುಲೆ ಸುಗ್ಗಿದ ಪರ್ಬನು ಆಚರಿಪುವೆರು. ರೊಂಗಾಲಿ ಬಿಹು ಅಥವಾ ಬೋಹಾಗ್ ಬಿಹು ಪಂಡದು ಈಶಾನ್ಯ ರಾಜ್ಯ ಅಸ್ಸಾಂಡು ನೇನು 7 ದಿನ ಸಾಂಪ್ರದಾಯಿಕ ದುತ್ತೈತುಡು ಇಲ್ಲ ಜಾಲಡು ಬೊಕ್ಕ ಕಂಡ ಬಯಲುಲೇಡು ನಲಿಕೆ ಬೊಕ್ಕ ಎಡ್ಡೆ ಒಣಸುಡು ಸಂಭ್ರಮಿಪುವೆರು. ಇಂಚ ಬಿಸು ರಾಣಿ ಅಬ್ಬಕ್ಕನ ಗೇನದ ಚಾವಡಿ ಪಂಪಿನ ಆನ್ಲೈನ್ ಲೈಬ್ರರಿ ಈ ರಡ್ಡೆಲ್ಲ ಸಂಭ್ರಮಿತಿನೆಕ್ ಅಖಿಲ ಅಮೇರಿಕಾ ತುಳುವೆರ ಅಂಗಣದ ಯಜಮಾನ್ ಕೆಳಪ್ಪನ ಭಾಸ್ಕರ ಶೇರಿ ಬಾ ಅಣ್ಣೇರು ಬೊಕ್ಕ ಮಾತೆರೆಗ್ಲ ಎಡ್ಡೆಪ್ಪು ಬಯಕೊಂದು ಪಾತೆರ ಸುರು ಮಲ್ತಿನಂಚೆನೆ ಅಮೃತ ಸೋಮೇಶ್ವರರು ಬರೆಯಿನ 4 ಸಾಲಿನ ಒಟ್ಟುಗು ಎನ್ನ ಪಾತೆರನ್ನು ಮುಗಿಪುವೆ. ನಿರ್ಮಲ ಜ್ಞಾನದ ಪುರ್ಪಗಮೆಸಡು ಉಡಲದ ಚೈತನ್ಯ ದೊಸರು ಪುಟ್ಟಡು. ನಿರ್ಮಲ ಜ್ಞಾನದ ಪುರ್ಪ ಗಮೆಸಡು ಉಡಲದ ಚೈತನ್ಯ ದೊಸರು ಪುಟ್ಟಡು. ಬಾಳ್ವೆಗ್ ದಿನ ದಿನ ತಿರ್ಲು ದಿಂಜಾಡು ನಲ್ಮೆದ ಸಿರಿಪೊಲಿ ಎರ್ಕೊಂದು ಬರಡು. ಬಾಳ್ವೆಗ್ ದಿನ ದಿನ ತಿರ್ಲು ದಿಂಜಾಡು ನಲ್ಮೆದ ಸಿರಿಪೊಲಿ ಎರ್ಕೊಂದು ಬರಡು. ಸೊಲ್ಮೆಲು. ಅಭಿಮಾನಿಲಿಗ್ ಉಡಲದಿಂಜಿನ ಸೊಲ್ಮೇಲು. ಒಂಜಿ ಭಾಷೆಯನ್ನು ಒರಿಪೇರೆ ಬೊಳೆಪಾಯರೆ ಸಾಹಿತ್ಯ ಮುಖ್ಯ. ಸಾಹಿತ್ಯಗ್ ಜನಕುಲ ಮನಸ್ಸು ತಟ್ಟುನ ಪ್ರೀತಿ ಪೆರ್ಮೆದ ಭಾವ ಪುಟ್ಟವನ ಶಕ್ತಿ ಉಂಡು. ತುಳು ಸಾಹಿತ್ಯಡು ಮಾಮಲ್ಲ ಸಾಧನೆ ಆದಿತ್ತನಲ್ಲ ವಿಶ್ವದ ಬೇತೆ ಬೇತೆ ಊರುಡು ಉಪ್ಪಿನ ಜನಕುಲೆಗಿಂದು ಸುಲಭಡು ಓದರೆ ತಿಕ್ಕುಜಿ. ಸೊ ಈ ತುಳು ಪುಸ್ತಕಲಿನ ಪೂರ ಒಟ್ಟು ಸೇರಿಸದ ಜನಕ್ಲೆಗ್ ಸುಲಭವಾಗಿ ಓದಲೇಕ ಮಲ್ತದು ನನ ಬರ್ಪಿನ ಪೊಸ ಸಾಹಿತ್ಯಗಳ ಒಂಜಿ ಆನ್ಲೈನ್ ಇಲ್ಲ ಕಟ್ಟುಡು ಪನ್ಪಿನ ಉದ್ದೇಶಡ್ ಈ ಪ್ರಯತ್ನ ಮಲ್ತದ. ಅನೇಕ ವರ್ಷದ ಪಿರ ಶುರುವಾತಿನ ಈ ಕನ ಆಟ ಕುಟುಂಬದ ಬೆರಿ ಸಹಾಯ ಇನಿ ನಿಜ ಆತಂಡು. ಈ ತುಳು ಗ್ರಂಥಾಲಯಗ್ ಅಮೃತ ಸೋಮೇಶ್ವರ್ ಬರೆತಿನ ವೀರರಾಣಿ ಅಬ್ಬಕ್ಕ, ಕಯ್ಯಾರ ಕಿನ್ನರೈನ ಕವಿತೆಲು, ತುಳು ಸಿರಿನ ಕತೆಕ್ಲು ಬೊಕ್ಕ ಯಕ್ಷಗಾನ ನಾಟಕ ಕೃಷಿ ಕ್ಷೇತ್ರಡ್ ಮಾಮೂಲ ಸಾಧನೆ ಮಲ್ತಿನಕ್ಲೆನ ಪರಿಚಯ, ತುಳು ಜೋಕ್ಲೆನ ಕತೆಕ್ಕುಲು ಬೊಕ್ಕ ಅನುವಾದ ಶೇಕ್ಸ್ಪಿಯರ್, ಸರೋಜಿನಿ ನಾಯ್ಡು, ರವೀಂದ್ರನಾಥ್ ಟಾಗೂರ್ ಮುಕ್ಲಿ ಬರೆತಿನ ಇಂಗ್ಲಿಷ್ ಪದದ ಅನುವಾದಲು ಬೊಕ್ಕ ಸಂಶೋಧನೆಲು ಬೊಕ್ಕ ಹಾಸ್ಯ ಚುಟುಕುಲು ಈ ಮಾತ ಕ್ಯಾಟಗರಿ ಸೇರ್ದು ಒಂಜಿ ನಲ್ಪ ಪುಸ್ತಕನ್ ಸೇರ್ಸದ ನನಲ ಮಸ್ತ್ ಸೇರ್ಸಾಯರ ಉಂಡು. ಇತ್ತ ನಿಕ್ಲು ಈ ಕ್ಯಾಟಗರಿದ ಮಿತ್ ಸರ್ಚ್ ಮಲ್ಪುಲಿ. ನನ್ನ ದುಂಬುಗು ಸಾಹಿತಿನ ಪುದರ್ ಜನ ಬುಕ್ ಪುಸ್ತಕದ ಪುದರ್ದ ಮಿತ್ ಸರ್ಚ್ ಮಲ್ತದ್ಲ ನಿಕ್ಲು ಪುಸ್ತಕಲೇನು ಓದೋಲಿ. ಸೇರಿಸರೆ ಪಬ್ಲಿಷರ್ಸ್ನ ಅನುಮತಿ ಮುಖ್ಯ. ಈ ಅನುಮತಿ ಕೊರ್ದು ಸಹಾಯ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಈ ಪುಸ್ತಕలను ಬರೆಯಿನ ಮಾತಾ ಸಾಹಿತ್ಯ ನಕ್ಲೆಗ್ ಆಟದ ಪರವಾದ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾವೊಂದುಲ್ಲೆ. ಆಟ ಕುಟುಂಬಡ್ ಸಹಾಯ ಮಲ್ತಿನ ಭಾಸ್ಕರ್, ಶ್ರೀವಲ್ಲಿ ಬೊಕ್ಕ ಆನ್ಲೈನ್ ಟೆಕ್ನಾಲಜಿ ಕೆಲಸ ಮಲ್ತಿನ ಸುಭಾಷ್ ಶೆಟ್ಟಿ ಮೊಕ್ಲೆಗ್ ಎನ್ನ ಸೊಲ್ಮೆಲು. ನಿಕ್ಲೆಡ ಒಂಜಿ ಬಿನ್ನಪ್ಪ, ಈ ಗ್ರಂಥಾಲಯದ ಪುಸ್ತಕలను ಓದ್ಲೆ, ಬೇತಕ್ಲೆಲ ಪನ್ಲೆ. ನಿಕ್ಲೆಡ ತುಳು ಪುಸ್ತಕలు ಇತ್ತಿನ ಐತ ಪಿಡಿಎಫ್ನ ಎಂಕ್ಲೆ ಕಡಪುರ್ದು ಕೊರ್ಲೆ. ಎಂಕ್ಲೆ ಆನ್ಲೈನ್ ಆನ್ಲೈನ್ ವೆಬ್ಸೈಟ್ ಎಂಕ್ಲೆ ಎಂಚ ಕಡಪುರ ಮಾಹಿತಿ ಕೊರ್ಪ. ನಮ್ಮ ಪೂರ ಸೇರಿ ತುಳು ಭಾಷೆನ ಒರಿಪಾಗ. ಸೊಲ್ಮೆಲು. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಅಮೆರಿಕಡೆ ಒಂಜಿ ತುಳುಕೂಟ ಉದಿತಿಂಡೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಉದಿತಿಂಡೆ, ಅಖಿಲ ಅಮೇರಿಕ